ನಮ್ಮ ತುಳು ಭಾಷೆ ಇನಿ ಪ್ರಪಂಚದಾದ್ಯಂತ ಪೋನುಂಡು, ಪ್ರಪಂಚದಾದ್ಯಂತ ನಮ್ಮ ಭಾಷೆ ಪೋನುಂಡು. ಇಂದು ನನ್ನ ತುಳುವರೆಗೆ ಮಾತಾ ಪೆರ್ಮೆದ ವಿಷಯ. ರೂಪೇಶಿಗೆ ಐತ ಬಗ್ಗೆ ಒಂಜಿ ಅಭಿನಂದನೆ ಸಲ್ಲಿಸಿದೆ. ಸಾರಿ ಯಾರು ಜ್ಯೋತಿ ಎದುರು ಬಂದಿದ್ದೇವೆ ಒಂದು ದಿನ ನಿನ್ನ ವಿಚಾರ ಜನ ಬರ್ತಾರೆ ಟೆನ್ಷನ್ ಆಗ್ಬಿಡ್ತೀನಿ. ಸಾರ ಹೊಲ ತೂಲ ಕಾಂಡೆ ಪ್ರಶಾಂತ್ ಅಣ್ಣನು ಸಾರ್ ಇದನ್ನ ನಾವು ತೂಲಾಗ ಒಂದು ಏಣಿ ಇಡುತ್ತಿಲ್ಲ, ಏಣಿದ ಮಿತ್ತಿ ಎತ್ತಿದ್ರೆ ಎತ್ತಿದಾಗ ನವನೇ ತೋಜು ಆ ರೂಪೇಶ್ ಮಂತಂದಿಲ್ಲ, ರೂಪೇಶ್ನ ಸಿನಿಮಾ ಹೋಗುಂಡು. ಆ ಏಣಿದ ತೀರ್ತು ಮಸ್ತ್ ಸ್ಟೆಪ್ಸ್ ಉಂಟು. ಆ ಸ್ಟೆಪ್ಸ್ ಏರಿದಕ್ಕೆ ಏನು ಕೆ ಎನ್ ಟೈಲರ್ ಎಂದು ಪದ್ದது ಇಡಮಿಟ್ಟ ತುಳು ಸಿನಿಮಾ ರಂಗಡಿ ಏರು ಮಾತ್ರ ಬೆಂತೇರು ಅವಮಾನ ತಿಂತಿದ ಸ್ಟೆಪ್ಸ್. ಗಿರ್ಗಿಟ್ ಪನ್ಪುನ ಚಿತ್ತಿನ ಯಶಸ್ವಿ ಚರಿತ್ರೆಯನ್ನು ಚಿತ್ತಿನ ಚಿತ್ರಣ ಗುರುನ ಚಿತ್ತಿನ ಚಿತ್ರತಂಡದ ಕುಡಂಜಿ ಕಲಾಕಾಣಿಕೆ ಸರ್ಕಸ್ ಇನ್ನಿತ ದಿನಾನಗ ವಿಶ್ವಾದ್ಯಂತ ವಿದ್ಯುಕ್ತವಾದ ಬಿಡುಗಡೆ ಆವತ್ತುಂಟು. ಈ ಸಂಭ್ರಮ ತುಳುವೇರ್ನೊಂಜಿ ಪರ್ಬ ಅನುಗುಣಲಿ ಈ ಪರ್ಬದ ಏಳೆಗಳಿಗೆ ನಮ್ಮ ಮಾತಾಡ ಮಲ್ಪ ಜೊತೆ ಒಂದಿಲ್ಲ. ನನದೊಬ್ಬರು ವೇದಿಕೆ ತುಡಾರ್ ಅರ್ಲಾದ ಈ ಸಂಭ್ರಮಕ್ಕೆ ಜಡ್ಡ ರೀತಿಯ ಚಾಲನೆ ಕೊರಲ್ಲ. ಅಂಚಾದ ಈ ಪೊರ್ತುಗೆ ವೇದಿಕೆಗೆ ಸ್ವಾಗತ ಮಂತದಲ್ಲ. ಈ ಚಿತ್ರದ ಆಧಾರ ಸ್ತಂಭ ಕೇಂದ್ರ ಬಿಂದು ಬಿಗ್ ಬಾಸ್ ಸೀಸನ್ 9 ವಿಜೇತೆ ಮಾತ್ರ ತಂದೆ ಈ ಚಿತ್ರದ ನಾಯಕ ನಟೆ ನಿರ್ದೇಶಕ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟರ್ ಜೋರಾಯಿನ ಚಿತ್ರ ಕೈತಾಟದೊಟ್ಟಿಗೆ ವೇದಿಕೆಗೆ ಸ್ವಾಗತ ಮಾಡ್ತದಲ್ಲ. ಐತೊಟ್ಟಿಗೆ ಚಿತ್ರದ ನಾಯಕಿ ನಟಿ ರಚನಾ ರೈ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತದಲ್ಲ. ಮೊದಲ ವಿಶೇಷವಾದ ಗಿರ್ಗಿಟ್ ಚಿತ್ರದ ಯಶಸ್ಸದ ನಂತರ ರೂಪೇಶ್ ಶೆಟ್ಟರ್ನ ಕುಡಂಜಿ ಕಲಾ ಕಾಣಿಕೆ circus Bigg Boss season 9 win ಆಯ್ತು ಬುಕ್ಕ ಅರ್ನ ಅರ್ನ ಬಾಕಿಲಿಗೆ ಮಸ್ತ್ ಆಫರ್ ಬರ್ತಂದ್ರೆ ಕನ್ನಡ ಚಿತ್ರ ಅದು ಬೇತೆ ಬೇತೆ ಚಿತ್ರದ ಆಫರ್ ಬರ್ತಂದಲ್ಲ. ಆರ್ ಪನ್ನಂಚಿತ್ತಿನ ಪಾತೆರ ಒಂಜಿ ದಾದಾನ ಕೇಂಡ ಯಾರು ಸುರು ಯೋಚನೆ ಯೋಜನೆ ಮಲ್ದಿನ ಚಿತ್ತಿನ ಸರ್ಕಸ್ ಚಿತ್ರದ ಬಿಡುಗಡೆ ಆಯ್ತು ಬೊಕ್ಕನೆ ಎನ್ನ ಬಾಕಿ ಉಳಿದಿನ ಚಿತ್ತಿನ ಚಿತ್ರದ ದಾದ ಯೋಚನೆ ಯೋಜನೆ ಒಂದು ಅಂಚಾದ ತುಳು ಭಾಷೆಗೆ ತನ್ನ ಉಡಲದ ಮೋಕಿನ ತೋಜಾದೆ ನಿಕ್ಕೊಂಜಿ ಸುರುಕಾದ ಜೋರೇನ ಚಿತ್ರನ ಕೈ ತಾಟಿದ ಗೌರವ ಮಾತೆಲ್ಲ ಕೊರಡು ಬಂದ ಕೇಳೋದಿಲ್ಲ. ನಡೆದಮಗು ದೀಪ ಪ್ರಜ್ವಲನ ತುಡಾರ್ ಅರ್ಲವನ್ನೆತ್ತ ಒಟ್ಟಿಗೆ ಸರ್ಕಸ್ ಚಿತ್ರನ ವಿದ್ಯುಕ್ತವಾದ ಅನಾವರಣ ಮಲ್ತೊಂದಿಲ್ಲ, ಬಿಡುಗಡೆ ಮಲ್ತೊಂದಿಲ್ಲ. ವೇದಿಕೆ ಡುಪ್ಪನ ಮಾತ ಗಣ್ಯರ ಜೊತೆ ಆದ ದೀಪ ಪ್ರಜ್ವಲನ ಮಾಡಿಕೊಡು. ನಮಸ್ಕಾರ. ಆಗಲಿ ಗೊತ್ತಿಲ್ಲ ಪಾತ್ರನೇ ಪಾತ್ರ ಸಿನಿಮಾ ಕೆಲವೇ ಪಾತ್ರ ನಾನೊಂದು ಇನಿ ವಿಶಿಷ್ಟವಾದನು ದಯಪನಗ ನಮ್ಮ ತುಳು ಭಾಷೆ ಇನಿ ಪ್ರಪಂಚದಾದ್ಯಂತ ಪೋನುಂಡು, ಪ್ರಪಂಚದಾದ್ಯಂತ ನಮ್ಮ ಭಾಷೆ ಪೋನುಂಡು. ಇಂದು ನನ್ನ ತುಳುವರೆಗೆ ಮಾತಾ ಪೆರ್ಮೆದ ವಿಷಯ. ರೂಪೇಶಿಗೆ ಐತ ಬಗ್ಗೆ ಒಂಜಿ ಅಭಿನಂದನೆ ಸಲ್ಲಿಸಿದೆ. ಮಾತೆಲ್ಲ ತುಳು ಭಾಷೆದ ಮಿತ್ತೆ ಮೌಖಿಕ ಸಿನಿಮಾ ಬರ್ತದಲ್ಲ. ಮಾತಾಡಿದ ಸಿನಿಮಾದ ಒಂಜಿ ಅವು ಕಮ್ಮಿದ ಸಿನಿಮಾ ಹೆಚ್ಚಿದ ಸಿನಿಮಾ ಅಂತ ಭೇದ ಭಾವ ಮಾತೆರೆಗಳ ನಮ್ಮ ಸಪೋರ್ಟ್ ಮಾಡ್ಬೋದು. ಮಾತೆರೆಗಳ ನಮ್ಮ ಬೆನ್ನೆಲುಬಾದಂತಾಗ ಒಂದು ಸ್ಪೈನಲ್ ಕಾರ್ಡ್ ಅಂಚನೆ ಸರ್ಕಸ್ ರೂಪೇಶ್ನ ಪ್ರಥಮ ಸಿನಿಮಾ ಭಾರಿ ಮೆಗಾ ಹಿಟ್ ಆಗ್ತದೆ. ಮೆಗಾ ಹಿಟ್ ಸೂಪರ್ ಹಿಟ್ ಅಲ್ಲ, ಮೆಗಾ ಹಿಟ್ ಆಗ್ತದೆ ಗಿರ್ಗಿಟ್. ಐದು ಪಕ್ಕ ಭಾರಿ ನಿರೀಕ್ಷೆದ ಸರ್ಕಸ್ ಸರ್ಕಸ್ನ ಸುದ್ದಿ ದಿನಾಲ ಇದು ಕೇಳೋದಿಲ್ಲ. ಏತು ಖುಷಿ ಆಗ್ಬಿಡಲ್ಲ ಗಿರ್ಗಿಟ್ ತಿಕ್ಕನೇಟದ ಒಂಜಿ ಪಾಲು ಹೆಚ್ಚ ಸಕ್ಸಸ್ ರೂಪೇಶ್ನ ಟೀಮು ತಿಕ್ಕಡು ಗಿರಿಗಿಟ್ಟೆಲ್ಲ ಹೆಚ್ಚ ತಿಕ್ಕಡು. ದಯಪಣ್ಣ ನಮ್ಮ ತುಳು ಭಾಷೆ ಒರಿಯೋಡು, ನಮ್ಮ ಅಪ್ಪೆ ಭಾಷೆ ಇಂಚಿನ ಯುವಕರದೇ ಒರಿಯೋಡು. ಒಂಜಿ ಭಾರಿ ಶೋಕದ ಟೀಮ್ ಉಂಡು. ಐಕೆ ತಕ್ಕ ಒಂಜಿ ಅಚ್ಚುಕಟ್ಟಾಯಿನ ಈ ಎಂಚಿನ ಮೋಡಲ ಮಲ್ಪೆ ಮಲ್ಪನ ನಿರ್ಮಾಪಕರು ಅಕ್ಲಿಗೆ ಅಭಿನಂದಿಸ್ತಾರೆ. ಸುರುಕಾದ ನಮ್ಮ ನಿರ್ಮಾಪಕರು ತುಳು ಭಾಷೆ ಬೆರಿಯ ಇತ್ತು ಅಂಚಿನ ನಿರ್ಮಾಪಕರಿಗೆ ಅಭಿನಂದನೆ ಸಲ್ಲಿಸಾವೆ. ಐದು ಪಕ್ಕನ ಆತ್ಮೀಯ ಪತ್ರಕರ್ತ ಮಿತ್ರರು ಪ್ರತಿಯೊಂಜಿ ತುಳು ಸಿನಿಮಾಗಳ ನಿಖಲ ಶುಭ ಆಶೀರ್ವಾದ ಯಾಪಲ ಉಂಡು. ಪ್ರತಿ ಸಿನಿಮಾಗಳ ನಿಖಲು ಬರ್ಪಾರು ಆಶೀರ್ವಾದ ಮಾಡ್ಪಾರು. ಅಂಚನೆ ಕಲಾವಿದರಿಗೆ ಪ್ರೋತ್ಸಾಹ ಮಾಡ್ಪಾರು. ನಿರಂತರವಾದ ಪ್ರೋತ್ಸಾಹ ಇಂಜಿನ ಪಾಡು ತುಳು ಭಾಷೆ ಒರೆಯಾಡು success circus success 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 ಅವಡನ್ನು ದೇವರ ಮೋಕದ ಸರ್ವಧರ್ಮದ ಅಭಿಮಾನಿಗಳಿಗೆ ಸೊಲ್ಲೆನು. ಈ ಸರ್ಕಸ್ ಒಳ್ಳೆ ಆಯ್ತಾ ಪ್ರೀವಿಯಸ್ ಶೋ ಮಸ್ತ್ ಖುಷಿ ಆಗೋಣ ಮಸ್ತ್ ಶೋಸ್ ನಡತಲ್ಲಿ ಇಲ್ಲಿ 10,000 ನಿಂತು ಜನಕ್ಕೂ ಪ್ರೇಕ್ಷಕರ ಅಭಿಮಾನಿ ಪಿಕ್ಚರ್ ತೋದು ಮಸ್ತ್ ಖುಷಿ ಪಡ್ತೀವಿ. ನನ್ನ ದುಂಬುಗು ನಿಕುಲ್ಲ ಮಾತೆಲ್ಲ ಬರ್ತದೆ ಪಿಕ್ಚರ್ ತೂಲೆ ನಿಕಲ ಪ್ರೀತಿ ಆಶೀರ್ವಾದ ಕಲ್ಪಡಿ. ನಮಸ್ಕಾರ. ವೇದಿಕೆ ಮಾತೆರ ಪರವಾದ ನಮ್ಮ ಯುವ ನಟೆ ಅರ್ಜುನ್ ಕಾಪಿಕಾಡ್ ಒಂಜಿ ರಡ್ಡು ಪಾತೆರ ಪಾತೆರ ಬಂದ ವಿನಂತಿ ಮಾಡ್ತೊಂದಿಲ್ಲ. ಮಾದರ್ ನಮಸ್ಕಾರ. ಈ ಬಲ್ಲಗ ಬಂದ್ರೆ ಎಲ್ಲ ನಕಲಿಗೆ ಹಿಂಗೋ ಬಂದ್ರೆ ಸೊ ರೂಪೇಶ್ನ ಸಿನಿಮಾ ಮಾತೆರಿಗೆ ಗೊತ್ತುಂಡು. ಒಂದು ತುಳು ಸಿನಿಮಾದ ನೆಕ್ಸ್ಟ್ ಲೆವೆಲ್ ಕೊನೋಡೊಂದು ಪಂತೆ ಅಂಚನೆ ಕೊನೊಂದುಲ್ಲೆ. And big boss ಬಕ್ಕ ಒಂಜಿ ಕರ್ನಾಟಕದ ಅದೇ ಅಂತ ಸೇಮ್ ಅಂಬೇರ್ ಬಣ್ಣೆನೆ ಬಂಡಿ ಅವು ಒಂಜೇ ಇಲ್ಲದ ರಡ್ಡು ಜನ ಪಾತ್ರ ನಿಂಚನೆ ಅಭಿನಯ ಬಣ್ಣೆ. ಸೊ ಸರ್ಕಸ್ಗೆ all the best bro. ಅಂಚನೆ ರಚನಾ ಆ್ಯಂಡ್ ಮಾತಾ ಮಾತಾ ಆರ್ಟಿಸ್ಟ್ಗೆ ಕಂಗ್ರ್ಯಾಚುಲೇಷನ್ಸ್ ಬಂತೆ. ಆ್ಯಂಡ್ ಕೊಡಾತ ನಾ ಈ ಟೀಮ್ ಹಿಡಿದು ನನ್ನ ಎಡ್ಡೆ ಸಿನಿಮಾ ಬರಡು ರೂಪೇಶ್ ಅಂಚನೆ ಮಾತೆರ್ನಲ್ಲ ಡ್ರೀಮ್ ಇತ್ತಿಲಕ್ಕನೆ ತುಳು ಸಿನಿಮಾನು ಬಾಕಿದ ಭಾಷೆದ ಜನಕುಲ್ಲ ತೂರ್ಪಿಲಕ್ಕ ನನ್ನ ಮುಂದಿನ ದಿನ ಡಾವಡ್ ಬಂದು ಕೊಡೋದ all the best bro. God bless you and ವಾಪಸ್ ಮಾತಾ ಅಂಚೆ ಎದುರು ಪರಮ ಮಾಧ್ಯಮಿತ್ರರು ಮಾತಾ ಪ್ರೇಕ್ಷಕರ ಸೊಲ್ಮೆಲು. ಇನಿ ಸರ್ಕಸ್ ರಿಲೀಸ್ ಆವೊಂದು ಪ್ರತಿಯೊಂದು ಜೀವನದಲ್ಲಿ ಸರ್ಕಸ್ ಪನ್ಪುನ ಉಪ್ಪುನವೆ ಅಂಚೆ ಒಂಜಿ ಸರ್ಕಸ್ ಒಂಜಿ ಮಲ್ಲ ಸಕ್ಸಸ್ ಆಲ್ರೆಡಿ ತಿಕ್ಕದಾತದೆ. ನನ್ನ ಕುಡ್ಲದ ಮಲ್ಲ ಸಕ್ಸಸ್ ತಿಕ್ಕರೆ ಮಾತ್ರ ಬಾಕಿ. ಇಡೀ ಟೀಮ್ಗೆ all the best ಪನೊಂದುಲ್ಲೆ. ಎಂಕ ಎಂಚ ಆಪುನ ಪಂಡ ಒಂಜಿ ರೂಪೇಶ್ನ ಟೀಮ್ ಪಂಡವು ಸರ್ಕಸ್ ಅಂತ ಒಂಜಿ ತುಳು ಸಿನಿಮಾ ಒಂಜಿ ಗ್ಲೂಕೋಸ್ ಇತ್ತರೆ ಒಂಚೂರು ಬೂಸ್ಟ್ ಆಪುನ ಆ ಸಿನಿಮಾಲು. So all the best ದುಂಬದಿಗಳ ಮಾತಾ project all the best. ಅಂಚನೆ first of all ಯಾನ್ big boss night first time ತಿಕ್ಕರು ಕಾಲ್ ಮಾಡ್ತಿದ್ದೆ ತಿಕ್ಕಿಜಿ. Congratulation, thank you so much. Tulu ಭಾಷೆ ಒಲಿಪಾಗ ಬುಲಿಪಾಗ thank you. ನಮ್ಮ ತುಳುದಾಕಲ್ನ ತುಳು ಸಪೋರ್ಟರ್ ಮನಸ್ಸಂಚೆ ಮಾಡಿ ಎದುರು ಬರ್ಬೇಕು. ಪ್ರೇಮಣ್ಣ ದೇಮಾಂತ ಎದುರು ಬರೋಡು ಇಂಗ್ಲ ಬಾಂಬೆದ ಡಿಸ್ಟ್ರಿಬ್ಯೂಟರ್ ಆರು. ಸೊ ದೇಮಾಂತ ದುಂಬಾರೋಡು. ಸೊ ಅಂಚನೆ ನಮ್ಮ ಜ್ಯೋತಿ ಥಿಯೇಟರ್ ನಿಂತಿನ ದುಂಬು. ಸೊ ಐತ ಮ್ಯಾನೇಜರ್ ಆದಿತ್ತಾರೆ, ಮ್ಯಾನೇಜರ್ ಅಂತ ಜಾಸ್ತಿ ಮಲ್ಲ ಡಿಸ್ಟ್ರಿಬ್ಯೂಟರ್ ಆದಿತ್ತಾರೆ ನಮ್ಮ ಪ್ರಶಾಂತ್ ಅಣ್ಣವ್ರೆ. ಆರೆ ice cream picture ಎಲ್ಲ ಬಂದಿರಿ ಈ ಒಂಜಿ ದಿನ ಯಾನ ಬಗ್ಗೆ ಟೆನ್ಷನ್ ಇತ್ತು ಪಿಕ್ಚರ್ ಅಂತ ಜನ ಕಮ್ಮಿ ಬರೋದಿಲ್ಲ. ಸೊ ಆನೆ ಯಾರು ಜ್ಯೋತಿ ಎದುರು ಅಂತ ಬಂದಿದ್ದೇವೆ. ಒಂಜಿ ದಿನ ಇನ್ನೂ ಪಿಕ್ಚರ್ ಜನ ಬರ್ತಾರೆ ಟೆನ್ಷನ್ ಬರ್ತೀನಿ. ಸೊ ಆರು ಹೊಲ ತೂಲ ಕಾಂಡಿ ಪ್ರಶಾಂತ್ ಅಣ್ಣನು. ಸೊ ಆರು ತುಂಬ ಕೇಳೋಣ ಪ್ಲೀಸ್. ಪ್ರಶಾಂತ್ ಅಣ್ಣ ಜ್ಯೋತಿ ಥಿಯೇಟರ್ದ ಓಲ ಒಂದೇ ನಂಗೆ ಗೊತ್ತುಜಿ ನಾನು ತೋಜಿ ವೈಟ್ ಗಡ್ಡ ಬಾರ್ದು chess salt paper ಕೊಡಲಿಲ್ಲ. ಬನ್ನಿ ಬನ್ನಿ ಸರ್, ಬನ್ನಿ ಬನ್ನಿ ಬನ್ನಿ. Thank you, thanks sir, thanks sir. ಅದೇ ಬರ್ಬೇಡ ತುಂಬಾನೇ ಎಸ್ ಜಾಸ್ತಿ ಜನ ಪಾತ್ರ ಇದ್ದಾಕೊಂಡ ದಿಗ್ಗಜರ ಮಾತ್ರ ಪಾತ್ರ ಇದ್ದಾನೆ ಸುರುಗಾದ ಮಾತಿರಲಿಲ್ಲ. ಇವಾಗ ನನ್ನ ಸಂಪತ್ ಒರಿರು ಪುದರ್ ವಿಜಯ್ ರಾಜಗೋಪಾಲ್ ಸರ್ ಮಾತಿಲ್ಲ, ಪ್ರಕಾಶ್ ಬೈತಾರೆ, ಇಂಡಸ್ಟ್ರಿ ಪ್ರತಿಯೊಬ್ಬರನ್ನ ಬೈತಾರೆ. ಆ್ಯಂಡ್ ಹಿರಿಯ ಅಕ್ಲೆ ಬಂದ್ಬಿಡು ಎಂಗ್ಲ ಪಾತ್ರ ಪಿಕ್ಚರ್ ಶುರು ಆಡೋದು. ಸೊ ಅವು ಅಕ್ಲ ಮಲ್ಲ ಮನಸ್ಸು. ಸೊ ಪ್ರತಿಯೊಬ್ಬರ ಪಾತ್ರ ಲೇಟ್ ಆಗ್ಬಿಡೋದು. ಬಟ್ ಯಾನೇ ಒಂದು ರಟ್ಟು ವಿಷಯ ಮಾತ್ರ ಪಾತ್ರ ಎಂಗ್ಲ ಸ್ಪೀಚ್ ಮಾಡ್ತಾರೆ. ಸುರುಗಾದೆ ಸರ್ಕಸ್ ಸಿನಿಮಾ ಮಲ್ಪುನಗಂದು ನಮ್ಮ ಲೆವೆಲ್ ರೀಚ್ ಆಗಿನ ಲೆವೆಲ್ ಮಸ್ತ್ ಮಲ್ಲ ಆದಪ್ಪು. So theatre list ಆದಪ್ಪು, ಅದನ್ನ ಪ್ರೀಮಿಯರ್ ಶೋದ ಲೆವೆಲ್ ಆದಪ್ಪು ಮಲ್ಲ ಆದಪ್ಪು. ಆ ನಾವು ಇದು ನಮ್ಮ ತೂಳಗ ಒಂದು ಏಣಿ ಉಂಡು, ಏಣಿದ ಮಿತ್ತಿ ಎತ್ತಿದ್ರೆ ಎತ್ತದಾಗ ನವನೇ ತೋಜು ಆ ರೂಪೇಶ್ ಮಂತಂದಿಲ್ಲ, ರೂಪೇಶ್ನ ಸಿನಿಮಾ ಹೋಗುಂಡು. ಆ ಏಣಿದ ತೀರ್ತು ಮಸ್ತ್ ಸ್ಟೆಪ್ಸ್ ಉಂಡು. ಆ ಸ್ಟೆಪ್ಸ್ ಏರಿದಕ್ಕೆ ಏನಿದ K N tailor ಎಂದು ಪದ್ದது ಇಡಮಿಟ್ಟ ತುಳು ಸಿನಿಮಾ ರಂಗಡಿ ಏರು ಮಾತ್ರ ಬೆಂತೇರು ಅವು ಮಾತ್ರ ತಿಂತಿದ ಸ್ಟೆಪ್ಸ್. ಇದು ಯಾನಾದಪ್ಪು, ಅರ್ಜುನ್ ಆದಪ್ಪು, ರಾಜ್ ಸೌಂಡ್ಸ್ ಟೀಮ್ ಆದಪ್ಪು, ವಿನೀತ್ ಆದಪ್ಪು, ಸುಹಾನ್ ಆದಪ್ಪು, ರಾಹುಲ್ ಆದಪ್ಪು, ಅದನ್ನ ಇಂಗ್ಲ ಯಂಗ್ಸ್ಟರ್ಸ್ ದಾದ ಇದು ತೋಜೊಂದಿಲ್ಲ ಎದುರುಡು. ಅದನ್ನ ಭೋಜನ ಬಂಡ್ರೆ ಭೋಜನ ನನ್ನ ಅಪಘಾತ ಇತ್ತಿರಲಿಲ್ಲ ಕಾಪಿಕಾರ್ ಸರ್ ಮತ್ತೆ ಅಪಘಾತ ಇತ್ತಿರಲಿಲ್ಲ. ಸೊ ಕೆಲವರು ಬಂದ್ರೆ ಕೇಂದ್ರ so Rupesh next level ಕೊಂಡೊಂದಿಲ್ಲ ಮಾರ ಅಂಚೆ ಇಂಚ ಅಂದು. ಬಟ್ ಇಂಗ್ಲ ಏನಿದೆ ಮಿತ್ತುಲ್ಲ ಮಾತ್ರ ಅಂಡ್ ಏನಿದೆ ತೀರ್ತು ಮೆಗ್ಲ ಮಾತ್ರ ಸ್ಟೆಪ್ಸ್ ಉಂಡು. ಒಂಜಿ ಚಾಲಿ ಪೋಲಿದಂಚಿನ, ಒಂಜಿ ಚಂಡಿಗೋರಿದಂಚಿನ, ಒಂಜಿ ಬಿಲಿಬಲಿ ಅಮಲಕದಂಚಿನ, ಒಂಜಿ ರಾಜ್ ಸೌಂಡ್ಸ್ ದಂಚಿನ, ಗಿರಿಗಿಡದಂಚಿನ ನಾನು ಕೆಲವು ಮಿಸ್ ಆಯ್ನ ಸುಮಾರು ತುಳು ಪಿಕ್ಚರ್. ಅದನ್ನ ಪೆಟ್ಟಾಯಿ ಬಿಲಿ ಆದಪ್ಪು, ಎನ್ನ ತಂಗಡಿ ಆದಪ್ಪು, ಇಂಚಿನ ಸಿನಿಮಾ ಇಜ್ಜಿನ ಅಣ್ಣ ಬಹುಶಃ ಎಂಗ್ಲ ಐಡಿಯಾ ಇರ್ತದೆ ತುಳು ಸಿನಿಮಾ ಮಲ್ಪರ ಹಾಪುಣುಂದು ಅಕ್ ಮಾತ ಮಲ್ತಿನ ಪೀಟಿಗೆ ಅವು. ಸೊ ಇನಿ ಆ ಒಂಜಿ ಕೆಸರಡಿದಾದ ಒಂದು ಬೇರೆ ತಾವರ ಅರಳುನಂತೆ ಅರಳದಿಜಿ ಅರಳ ಟ್ರೈ ಆವೊಂದುಂಡು. ಅದಕ್ಕೆ ಮಾತ್ರ ನಿಕ್ಲ ಸಪೋರ್ಟ್ ತಿಕ್ಕೊಡೊಂದು ಕೇಳೋಣ ನಾನು. ಸೊ ಇನಿಕಾದ ಇಂಗ್ಲ ಪ್ರೀಮಿಯರ್ ಶೋದ ಆಯೆ ಪ್ಲಾನ್ ಮಾಡ್ತೀನಿ ಬಂದಿದ್ದ ಒಂದು ಒಂದು ರಾಜ್ ಸೌಂಡ್ ಶೋದ ಬೊಕ್ಕ to be honest ನಮ್ಮ ಎಕ್ಸ್ಪೆಕ್ಟ್ ಮಾಡ್ತೀನಿ ಅದು ಜನಕ್ಕೆ ಬರೋದಿದ್ದಾರೆ ಸಿನಿಮಾಗೆ. ಸೊ ಅಂಜಾನೆ ನಾರ್ಮಲ್ ಒಂದು ಇನ್ಫಾರ್ಮೇಶನ್ ಮುಖೇನ ಸಿನಿಮಾ ಪ್ರಮೋಟ್ ಮಾಡಿದ್ರೆ ಏನಾಗುತ್ತೆ ಜಾಗ ದೂಪೇರು ಬಿಡ್ಬೇರು ಸಿನಿಮಾನೇ ಎಂಚೊಂಡು ಒಂದು ಪ್ರಮೋಟ್ ಮಾಡ್ಬೇಕು ಅಂತ ಆಯ್ಕೆ ನಾವು ಪ್ರೀಮಿಯರ್ ಶೋ ಮಾಡ್ದ. ದುಬೈಲಿ ಶುರು ಆಯ್ನ premiere show Manipal end ಆಡ್ಕೊಡತ್ ಮುರಣಿ total 51 premiere show ಮಾಡ್ದ. 10,000 ಜಾಸ್ತಿ ಜನ ಆಲ್ರೆಡಿ 2 ಬಾರಿ ರಿವ್ಯೂಸ್ ಇರ್ತಾದ್ರ. ಕೋಡೆ ನೈಟ್ ಎಂಗ್ಲೊಂದು ಬಾರಿ ಖುಷಿ ಸುದ್ದಿ ಒಂದು ತುಳು ಟೆನ್ಷನ್ ಬಂಡ ನಾವು ಬುಕ್ಕಿಂಗ್ ಮಾತ್ರ ಮಾಡ್ಬೋದು. ಆನ್ಲೈನ್ ಬುಕ್ಕಿಂಗ್ ಬಾರಿ ಕಮ್ಮಿ. ನಮ್ಮ ತುಳುದಾಗಲೇ ಕೌಂಟರ್ ಹೋದ್ರೆ ಟಿಕೆಟ್ ಇದ್ದು ಸೊ ಎಂಗ್ಲೊಂದು ಪ್ರಯತ್ನ ಬರ್ತದೆ. ಯಾಕಂದ್ರೆ ನನಗೆ ಶೋಸ್ ಜಾಸ್ತಿ ಕೊಡೋದು ಫಸ್ಟೇ ಬುಕ್ ಆಗೋಣ ಹೆಲ್ಪ್ ಆಗ್ಬೋದು ಮಸ್ತ್. ಸೊ ಅಂಚಾದಂಥ ಕಾಂಟೆಸ್ಟ್ ಅವನು ಮಾತ್ರ ಮಲ್ಟ ಈ ಪ್ರೀಮಿಯರ್ ಶೋದ ಮತ್ತೆ ಹೆಲ್ಪ್ ಹಿಡಿದು ಕೋಡೆ 8 ಗಂಟೆ 9 ಗಂಟೆ ಆದಾಗ ಅವನು ದಾಖಲೆ ಬರಲಿ 5200 ಟಿಕೆಟ್ ಆಲ್ರೆಡಿ ಬುಕ್ ಆದ್ರೆ ಯಾಕೆ ಕಾರಣ ತುಳು ಬಾಂಧವ್ಯರೇ ఒక ವೇದಿಕೆಗಳ ಪ್ರತಿ ಒರಿಯಲ್ಲ ನಾನು ದೇವದಾಸ್ ಕಾಪಿಕರ್ ಸರ್ ಮತ್ತೆ ಆಕ್ಚುಲಿ ಇಲ್ಲದೆ ಹೋದಿಲ್ಲ ಎಪ್ಪು ನೀನು ಬಟ್ ಏನ ಶೆಡ್ಯೂಲ್ ಈ ಪ್ರಮೋಷನ್ ಮತ್ತೆ ಬಿಸಿ ಮಾತ್ರ ಒಂಜಿ ಕಾಲ್ ಯಾಕಂದ್ರೆ ಮಾತ್ರ ಒಂದೇ ಕಾಲ್ ಮಾಡ್ತೀನಿ ಅರ್ಜುನ್ ಮಾತ್ರ ಪೂಜೆ ಉಂಟು ಆಂಡ ಒಂಜಿ ತುಳು ಸಿನಿಮಾ ಮಿತ್ತು ಮೋಕೆಡ್ ಮಾತ್ರ ಬೈದೇನೆ thank you so much. ఒక ಮಾಧ್ಯಮ ಮಿತ್ರ ನಾನು ಪನೋಡೆ నీకు ఎన్న ಸಿನಿಮಾ నీకు ಗೊತ್ತು ಇದು ಮೋಕೆ ನಿಕ್ಲೆ ಮಿತ್ತಂದು ಪ್ರತಿ ಒರಿಯಲ ಮೋಕೆ ಕವರ್ ಮಲ್ಪಾರು ಕವರ್ ಮಲ್ಪು ಮಾತ್ರ ಆತು ಐನ್ ಪಾಡುವರು ಐಕೆ ಮಲ್ಲ ಕಾರಣ ಎಂಗಲ PRO Bala Jagannath Shetty so ಅರೆಗೆ thank you and thank you ಪಂಡ್ರೆ ಸುಮಾರು ಉಂಟು ಎನ್ನ ಪ್ರತಿ ಒರಿಯಲ್ಲ ಸಂಬತ್ ಶೆಟ್ರು ಅದು ಪೋತುಂಡ ನೂಲು ಪ್ರತಿ ಒರಿಯಲ್ಲ ಸೊ ಎಂಗೆ ದಾದಕ್ಕೆ ಎಂಡಲ ಇದು ಸಂಬಂಧ ದುಮ್ಮದ ಫ್ರೆಂಡ್ ಅಮ್ಮನ ಬಂಡೆ ಈಗ 10 ಫ್ಲೆಕ್ಸ್ ಒಡೆಯಲ್ಲ ಒಡೆ ಒಡೆ ಪಾದ ಕೂಡ ಪತ್ಯಾವ ಕೂಡ ಒಂದು ಬೋರ್ಡ್ ಸೊ ಇಂಚಿನ ಮಾತ್ರ ಸಪೋರ್ಟರ್ಸ್ ಇತ್ತಿನೇಟ್ ತುಳು ಸಿನಿಮಾ ದುಂಬು ಬೋಂದು ಆರು ಮಾತ್ರ ಮಾತ್ರಲ್ಲ ಕಾರಣ ಯಾವುದಕ್ಕೂ ಯಾರಿಗೆ ಇತ್ತಲ ಗೊತ್ತು ಜಾನಿ ಅಂತ ಯಾರು ಗೊತ್ತಾಗ ಫ್ಲೆಕ್ಸ್ ಮಾಡ್ತಾರೆ ಎಲ್ಲ ಬಿಲ್ಲು ಬಂದ ಗೊತ್ತಾಗ್ತಾರೆ. Thank you voice ಮಾತ್ರ ಪೋತುಂಡು. ಸೊ ಎಂಡಿಂಗ್ ಪನ್ಪುರಂಚಿನವು ಮಾತ್ರ ಇಂಡಸ್ಟ್ರಿದ ಬಗ್ಗೆ ಪನ್ನಿ ಯಾನೆ ఒక ತುಳು ಜನಕುಲು ಇತ ಓಲ್ ದುಬೈಡ್ ರಿವ್ಯೂವೇ ಗೊತ್ತಿದ್ದಾನೆ ಐದು ಪಕ್ಕ ರಿವ್ಯೂ ಗೊತ್ತಾದ ಸಿನಿಮಾ ಬುಕ್ ಆಂಡ್ ದುಬೈಡ್ ಒಂದು ತುಳು ಸಿನಿಮಾ ಪನ್ಪುರಂಚಿನ ಮೋಕೆಡ್ 1250 ಜನ ಅಖಿಲೇ ಮತ್ತು ಸಿನಿಮಾ ದುಯೇರು ಅವು ಮಲ್ಲ ಪ್ಲಸ್ ಅಖಿಲೇ thank you ಪನ್ಪೆ 100 ರಿಲೀಸ್ ಆവുಂದು thank you ಪನ್ಪೆ ಒಕ್ಕೊಂಜಿ ನಂಗೆ ಬರ್ಮೆ ಏನಾದ ಪಂಡ ಏನಿದ ಮುಖೇನ ಇದು ಸರ್ಕಸ್ ಮುಖೇನ ಆಪರಂಚಿನ ದಾಖಲದಾದ ಬಂಡ ಒಂದು 10-20 ಥಿಯೇಟರ್ ರಿಲೀಸ್ ಮಾಡ್ಕೊಂಡಿದ್ದ ಇನಿ ಫಸ್ಟ್ ವೀಕ್ ನಮ್ಮ 37 ಥಿಯೇಟರ್ ತುಳು ಸಿನಿಮಾ ರಿಲೀಸ್ ಮಾಡ್ತಂದಿಲ್ಲ. ಸೆಕೆಂಡ್ ವೀಕ್ ಆನಾಗ ದೇವರ ದೇಶ ನಮ್ಮ ಪ್ಲಾನ್ ಬಂದಿಲ್ಲ ಆಂಡನ ಆಂಡ ನಮ್ಮ ಸಚಿನ್ ಡಿಸ್ಟ್ರಿಬ್ಯೂಟರ್ ಉಳ್ಳೇರು ಸೊ ಹಿಂಗೆ ಲೆಕ್ಕ ಬರ್ತದೆ. ಸೆಕೆಂಡ್ ವೀಕ್ ಆನಾಗ 75 ಥಿಯೇಟರ್ ಈ ಸರ್ಕಸ್ ನಮ್ಮ ಬಿಡುಗಡೆ ಬಂದಿಲ್ಲ. ಮಾದರಿಗೂ thank you ಅಕೇರಿಗಾದೆ ಇದು ಮಾತ್ರ thank you ಬಂದಿದೆ ಅನ್ನ ಟೀಮ್ಗೆ thank you ಬಂದಿದ್ದು ನಾವು ಮಲ್ಲ ಅನ್ಯಾಯ ಬಂಡ ಏಪಲ ರೂಪೇಶ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಬಾಬು ಬರಪಲ್ಲ ರೂಪೇಶ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಮೋಕಲ್ ಬರಪರೆ ಅಂಡ್ ಏನ ಫಿಲ್ಮ್ ಎಂಡೆಡ್ ಅಂಡ್ ಬರಪೆ ರೂಪೇಶ್ ಶೆಟ್ಟಿ ಅಂಡ್ ಟೀಮ್ ಸೊ ಆ ಟೀಮ್ ಯಾರು 1% 99% ಅದ್ಭುತವಾದ ಟೀಮ್ ಅಲ್ಲಿ ನೇರಲೇ ಬರ್ತಿದ್ದಾರೆ ಪಿರೋಡ್ ಆಗಲೇ thanks ಬಂದ ನಿಜ ದಾಲಾತ್ ಅಂಡ್ ಏನ ಪ್ರೊಡ್ಯೂಸರ್ಸ್ ಇಲ್ಲ ಪ್ರೊಡ್ಯೂಸರ್ಸ್ 3 ಜನ ಪ್ರೊಡ್ಯೂಸರ್ ಏಪಲ ಬೆಚ್ಚನ ವಾಯ್ಸ್ ಹೋವೇ ಪ್ರೋಗ್ರಾಮ್ ಮಾಡಕ್ಕೆ ಎದುರು ಬರ್ತಿದ್ದಾರೆ ಪಿರವಂತದ್ದು ಏನೇ ತುಂಬಿಕೊಳ್ಳಬಹುದು. ಸೊ ಅಗಲೇ ಜೋರನ್ನ ಚಪ್ಪಾಳೆಗಳು ಮಂಜುನಾಥ್ ಅವರು ಅನಿಲ್ ಶೆಟ್ಟಿ ಬೊಕ್ಕ ಸುಧಾಕರ್ ಶೆಟ್ಟಿ ಬೊಕ್ಕ ದೀಕ್ಷಿತ್ ಅಲ್ವ ಕೋ ಪ್ರೊಡ್ಯೂಸರ್ ಅಗಲ ಬಗ್ಗೆ ಟೈಮ್ ಇಂಚಿ ಜಾಸ್ತಿ ಬರ್ತೀನಿ ಅಗಲ ಬಗ್ಗೆ ದಾಯ ಬಂತ ಬಂದ ಸರ್ಕಸ್ ಇಂದ ಪ್ರತಿಯೊಂದು ಬಂದ್ಬಿರು ಪ್ರಮೋಷನ್ ನೆಕ್ಸ್ಟ್ ಲೆವೆಲ್ ಮಲ್ದರಿಂದ ಅದಕ್ಕೆ ಕಾರಣದಾದ ಬಂಡ ಎಲ್ಲ ಮೀಟಿಂಗ್ ಇದು ಬಂಡ ಇದು ಬಂಗೊಂಡು ಜನ ಬರೋದಿದ್ದೀರಿ ಬಟ್ ಈಗ ಪ್ರಮೋಷನ್ಗೆ ಈತ ಬಜೆಟ್ ಬೋರ್ಡ್ ಭಾರಿ ಮಲ್ಲ ಬಜೆಟ್ ಬಂದಿದ್ದಾರೆ ತುಳುಕಾದ ಬಂದ್ರೆ ವಾ ಮರಲೆಲ್ಲ ಪಾಡೆ ಪ್ರಮೋಷನ್ಗೆ ಅದು ಮೂಜಾನ ಬಂದಿರು ನಿನ್ನ ಧೈರ್ಯ ಉಂಡು ಈ ಪಾಟನೆ ದೆಬ್ಬಾದ ಕೊರಪ ಧೈರ್ಯ ಉಂಡು ಈ ಬಂದು ಸೊ ಐಕನ್ ಚಪ್ಪಾಳೆ ಕೊರಡು ಅದಕ್ಕೆ ಮಲ್ಲ ರೀಸನ್ ಮಾತ್ರ ಕವರ್ ಆಡೋದ್ರಿಂದ ಮಾತಾಡಿದ್ರು thank you thank you so much. Picture ತುಲೆ ಎಡ್ಡೆ ಒಂದು 4 ಪಾಲನೆ.